ತುಳುನಾಡದ ಮಾತಾ ತುಳು ಅಪ್ಪೆ ಜೋಕ್ಲೇನು ನಮ್ಮ ದುನಿಪು ಯೂಟ್ಯೂಬ್ ಚಾನಲ್ಗೆ ಉಡಲ್ ದೀಜಿದು ಎತ್ಕೊಂಡ್ವೆ ಬಂದುಲ್ಲೆ ಯಾನು ಜ್ಯೋತಿ ಎಡಪದವು. ಕುಶಿತ ವಿಷಯದಾದ ಪಂಡ ಒಂಜಾತ ಜನಕುಲು ತುಳು ಲಿಪಿನ ಕಲ್ಪರೆ ಮಲ್ಲ ಮಟ್ಟದ ಸಾಕಾರ ಕೊರೊಂದುಲ್ಲೇರು. ಅಂಚೆನೆ ಬೇಜಾರ್ದಾದ ಪಂಡ ಕೆಲವೇರು ಪಂಡ ನಮ್ಮ ತುಳುವೇರೆ ತುಳು ಲಿಪಿ ಕಲ್ತದು ದಾದ ಆರಂಡು ಬಂದು ಕೇನ್ವೇರು. ಒಂಜಿ ರೀತಿಡು ಅಕುಲ್ ಪನ್ಪಿನಲ್ಲ ಹೊರತ ಮಟ್ಟಗೂ ತೊನ್ನವೆ ದಾಯ ಪಂಡ ನಮ್ಮ ಜೀವನ ಮಲ್ಪರೆ ಬಾಕಿ ಸ್ಕಿಲ್ಸ್ಲ ಬೋಡು ನಿಜ ಆಂಡ ನಮ್ಮ ಅಪ್ಪೆ ಭಾಷೆನು ಮದಪರೆ ಬಲ್ಲಿಯತೆ. ಸರಿ ಇನಿತ ಎಗ್ಗೇಡು ನಾನ ದುಂಬುದ ವ್ಯಂಜನಾಕ್ಷರ ಪಂಡ ಘ ನೆತ್ತ ಕಾಗುನಿತನು ಎಂಚ ಬರೆಪುನು ಪಂದು ತೂಕ. ಸುರುತ ಅಕ್ಷರ ಘ, ಘ, ಘಿ, ಘಿ, ಘು, ಘು, ಘೃ, ಘೆ, ಘೈ, ಘೋ, ಘೌ, ಘಂ, ಗಹ, ತುಯರತೆ ವೀಕ್ಷಕರೇ ಇನಿತ ಎಗ್ಗೇನು ಅಂಚೆನೆ ನಮ್ಮ ಭಾಷೆದ ಮಿತ್ತು ಮಸ್ತ್ ಮಸ್ತ್ ಮೋಕೆ ಇಪ್ಪಡು ಸೊಲ್ಮೇಲು.